ಮೈ ಗಾಡ್ ಯಾರು ಹಲೋ ಹಾಯ್ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಫುಲ್ಲು ರೆಡ್ ತೋಜೊಂದುಲ್ಲೆ ಯಾನು ಪಿದ ಇದ ರೆಡ್ ಲೈಟ್ ಆನುಡುಂಡು ಲಾಕ್ ಪಾಡ್ದಾಂಡು ಇಲ್ಲಾಗ ಎಂಕುಲಿಕ್ತೆ ಕುದ್ರುಳಿ ದೀಸನ ಪಿದಾಡ ಸೊ ಕಮ್ ಲೆಟ್ಸ್ ಗೋ ರಾಧಾ ಗಂಟೆ ಇಟ್ಬಿಟ್ಕೊಂಡೆ 8:10 ಅದನ್ನ ಆತಾರೆ ಸರಿ ಕ್ಲಿಯರ್ ತೋಜೊಂದಿಜ್ಜಿ ಸಾರಿ 8 ಏ ಲೈಟ್ ಆಫ್ ಮಂತೀನಿ ಇದೆ ಓಹ್ ಇದು ಶೋಕೊಂಡು ಕ್ಯಾಮರಾದ ಲೈಟ್ ಆನ್ ಅಂಡ್ ಸೊ ಅಂಚ ಎಂಕುಲು ಪಿದಾಡ್ದ 8:10 ಸೊ ಬಲೆ ನಮ್ಮ ಪೋಯ್ ಕುದ್ರೋಳಿ ದೇವಸ್ಥಾನ ಮಂಗಳ ದೇವಿ ದೇವಸ್ಥಾನ ಪೂರ ಕಡೆ ಎಲ್ಲ ಹೋಗ ಅಂದಿಲ್ಲ ಲೆಟ್ಸ್ ಇಲ್ಲ ಅದು ಅಪ್ಪು ನಾನು ಲೇಟ್ ಆಡ್ಲ ಮೋಸ್ಟ್ಲಿ ಮಂಗಳ ದೇವಿ ನೆಕ್ಸ್ಟ್ ಎಲ್ಲೇ ಹೋಪ ಬಟ್ ಇತ್ತೆ ಸದ್ಯ ಕುದ್ರೋಳಿಗಂತೂ ಹೋಪ ಓಕೆ ಅಂತೂ ಕುದ್ರೋಳಿ ಬತ್ತು ಮುಟ್ಟಿ ಎಂಕುಲು ಬತ್ತೀನಿ ಟೂ ವೀಲರ್ ಇಸ್ ದ ಬೆಸ್ಟ್ ಆಪ್ಷನ್ ಏಪಲ ಇಂಚ ಜನ ಸೇರು ನಲ್ಪ ಮಿನಿ ಎಂಕುಲ್ ಆರಾಮಾದ ಕಾರಡ್ ಮಿನಿ ಬರ್ಪ ಪಂಡ ಕಾರಡ್ ಬತ್ತನ ಗತಿ ಹಾವು ಕಾರನ್ ಓಲೋಲ ಹುಂತಾವಡ ಅಪ್ಪುಡು ಅವೆ ಟೂ ವೀಲರ್ ಬತ್ತನ ಒಂಚೂರು ಎಳೆಯೋ ಜಾಗ ತಿಕ್ಕಂಡಲ ಯಾವುಂಡು ಇಡೇಟ್ ಟೂ ವೀಲರ್ನ ಸೈಡ್ ಪಾರ್ಕ್ ಮಲ್ತದು ಓಲಾಂಡಲ ಜಾಗ ತಿಕ್ಕಿನ ಸೀದಾ ಬೊಕ್ಕ ಬರೋಲಿ ಸೊ ಅಂಚದು ಮುಜೆ ಜನ ಐತಿನತೆ ಎಗೋಸ್ಕರ ಟೂ ವೀಲರ್ ಬತ್ತ ತುಳು ಏತು ಜನ ಸೇರ್ದಿರಂದು ಕತ್ತಲೆಗ್ ಎಡ್ಮಕಾಲ್ ಎಡ್ಮರೆದಾದನ ಆತು ಎಂಕುಲ್ ಬತ್ತು ಮುಟ್ಟುನಾಗ ಸೊ ಕತ್ತಲೆ ಮಿನಿ ಜನ ಕಡಿಮೆ ಪೇರುಪಂಡ ಒಪ್ಪೊಕ್ಕಡೆ ಅವೆ ಕತ್ತಲೆಗ್ಲ ಇತ್ತೆಲ್ಲ ಜನ ಎಡ್ಮರೆ ಒರ್ಮ ಗಂಟೆ ಅಂಡಲ ಜನಕುಲು ಎಂಕುಲ್ ಪೋನಾಗ ಪೀರ ಆಪಗಲ ಜನಕುಲ್ ಬರೋಂದಿತ್ತೇರು ದೇವಸ್ಥಾನಕ್ಕೆ ಮೇ ಬಿ ಅಕುಲ್ ಎನ್ನುದು ಪೇರು ಕತ್ತಲೆ ಜನ ಕಡಿಮೆ ಇಪ್ಪೇರು ಸಂತೆಪುರ ನೀಟತ್ತು ಓಲಿ ದೇವರೆಲ್ಲ ನೀಟತ್ತು ಓಲಿ ಅಂದು ಖಾಲಿ ಜನಕುಲ್ ನುಕೊಂದೆ ಪೋಯ್ನಿ ದೇವರೆಂತೂ ನಾಗ ಎಂಕುಲ್ ನಡತಿದಿನೇ ಇಜ್ಜಿ ಪಿರಾದಕುಲ್ ನುಕೊಂದೆ ಪೋಯಿ ರೈತ ಇದೇಟ್ಲ ಇನ್ನೊಂಜಿ ಮೊಬೈಲ್ ಅವೆ ಸೊ ದಿಸ್ ಇಸ್ ದ ಸ್ಟೋರಿ ಬಲೆ ಆನಿಕಲೇನು ಒಂದು ಚಪ್ಪಲು ಗುಂತುದಿ ನೀತಿ ಜನ ಚಪ್ಪಲ್ದವಳು ಕ್ಯೂ ಪೊಕ್ಕಡೆ ಓಲೋಲ ದೀಂಡ ಚಪ್ಪಲ್ ಉಪ್ಪುಜಿಗೆ ಕಲ್ಕೊಂಡೆ ಇತ್ತೀರು ಚಪ್ಪಲ್ ನೋಲೋಲ ದೀ వచ్చి ಬೊಕ್ಕ ಆಡ್ಪುನಾಗ ಪೂರ ದೆತೆ ದಕ್ಕುವೆರಂದು ಸೊ ರಿಸ್ಕ್ ಬೊಚ್ಚಿ ಚಪ್ಪಲ್ ಸ್ಟ್ಯಾಂಡರ್ಡೇ ದಿಯಾ ದೇವಸ್ಥಾನದೊಲೆ ಲೆತ ಪೋಪೆ ನಿಕುಲು ಈಗರ್ಲಿ ವೇಟ್ ಮಲ್ತೊಂದು ಪುನಃ ಶಾರದಾ ದೇವಿನ ನವದುರ್ಗೇನ ಪೂರ ಕಲೆಲ್ಲ ತೊಚ್ಪಾವೆ ತೂ ಒಂದು ಪುಲೆ ವಿಡಿಯೋಡು ಬಟ್ ಒಂಚೂರು ಆಡಲ್ಲ ಇನ್ಫಾರ್ಮೇಶನ್ ಕೊರಡತೆ ದಸರಾಗ ಪನಿಕೊಳ್ಳೆ ನಾನು ಒಟ್ಟು ವಿಡಿಯೋ ಶೇರ್ ಮಲ್ಪುಜಿ ಬಟ್ ದೇವರನ್ನ ಬಲಿ ತಿಕ್ಕದುಂಡು ಐತ ವಿಡಿಯೋಲ ಉಂಡು ದೇವಸ್ಥಾನದ ಸುತ್ತಮುತ್ತ ಅಟ್ಮಾಸ್ಫಿಯರ್ ಎಂಚ ಇತ್ತು ನಂದು ಯಾನಿಕಲೆಗ್ ತೊಚ್ಪಾವೆ ಕೀಪ್ ವೇಟಿಂಗ್ ಬಟ್ ಇತ್ತೆ ಒಂಚೂರು ಗೊತ್ತುಪ್ಪು ನಂಚಿನ ಕೆಲವೊಂಜಿ ಇನ್ಫಾರ್ಮೇಶನ್ ಇತ್ತೆ ಎಂಕ್ ದಸರಾ ಪನಿ ಕೂಡಲೇ ಫಸ್ಟ್ ಆಫ್ ಆಲ್ ಎಂಕ್ ನೆನಪಾಪುನು ಲೈಟಿಂಗ್ ಆವೆ ನಿಕಲೆಗ್ ದಾದ ನೆನಪಾಪುನು ಗೊತ್ತುಜಿ ಎಂಕ್ ಫಸ್ಟ್ ನೆನಪಾಪುನು ಲೈಟಿಂಗ್ ಅಂಚನೆ ಎಂಕ್ ರಾತ್ರಿ ಬರರೆ ಮಸ್ತ್ ಇಷ್ಟ ತೆಪಂಡ ಲೈಟಿಂಗ್ ದೊಡ್ಡ ತೂಪುನ ಖುಷಿ ಬೇತೈತೆ ಅದಕ್ಕೋಸ್ಕರ ರಾತ್ರಿನೇ ಬೈದೆ ಕುಡ್ಲದ ಮಸ್ತ್ ರಸ್ತೆಲು ಪಂಡ MG ರೋಡ್ KS ರಾವ್ ರೋಡ್ ಕಾರ್ ಸ್ಟ್ರೀಟ್ ಇಂಚ ಪೂರ ಮೆರವಣಿಗೆ ಗಂದು ಅಥವಾ ದಸರಾ ಗಂದು ರಡ್ಡೆಗ್ಲ ಮೆರವಣಿಗೆ ದಸರಾ ಗಂದೆಲ್ಲ ಲೈಟ್ಸ್ ಫುಲ್ ಅಲಂಕಾರ ಮಲ್ತದು ಉಪ್ಪೇರು ಆಲ್ರೆಡಿ ಲೈಟಿಂಗ್ ದ ವಿಡಿಯೋನ ಅನ್ನಿಕಲೆಗ್ ಶೇರ್ ಮಲ್ತಿದೆ ಲಾಸ್ಟ್ ವಿಡಿಯೋ ಲೈಟಿಂಗ್ ದ ವಿಡಿಯೋನೆ ಕುಡ್ಲ ಎಂಚ ಜಿಗ್ಗ ಆತು ನಾನು ಶೇರ್ ಮಲ್ತಿದೆ ತೂದಿತ್ತು ಜೋಡ ಮಿನಿ ತೂಲೆ ಆಲ್ರೆಡಿ ಎಂಕಲೆಗ್ ಗೊತ್ತು ಎಂಕುಲ್ಲ ತೂಪ ಪಂಡ ಇಟ್ಸ್ ಓಕೆ ಆ ವಿಡಿಯೋನ ಬಿಡ್ಲೆ ಓಕೆನಾ ಸೊ ದೇವಸ್ಥಾನೋಡು ಗೋಕರ್ಣನಾಥೇಶ್ವರ ದೇವಸ್ಥಾನೋಡು ರಡ್ಡು ಮಲ್ಲ ಪರ್ಬ ಉಂಟು ಒಂಜಿ ನವರಾತ್ರಿ ಬೊಕ್ಕ ಶಿವರಾತ್ರಿ ಮಂಗಳೂರು ದಸರಾಗ ಚಾಲನೆ ದೀನಿ ಏರು ಅನ್ ಗೊತ್ತು ನಾನು ಕಲೆಗ್ ಗೊತ್ತಿತ್ತುಂಡ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಗೊತ್ತು ಚಿಂಡ ಡೋಂಟ್ ವರಿ ಯಾನೆ ಪಂಪೆ ಏರ್ ಚಾಲನೆ ದೀನಿ ಪಂಡ BR ಕರ್ಕೇರ ಬೊಕ್ಕ 2023 ದಸರಾ ಏಪ ಸ್ಟಾರ್ಟ್ ಆಯ್ನಿ ಈ ವರ್ಷ ನಿಕಲೆಗ್ ಗೊತ್ತುಂಡು ಬಟ್ ಆಂಡಲೆ ಅನ್ ಪನೊಂದುಲೆ ಇನ್ಫಾರ್ಮೇಶನ್ ಪನ್ನಾಗ ಪನೋಡತೆ October 15ಗೆ ಸ್ಟಾರ್ಟ್ ಆಯ್ನಿ ಬೊಕ್ಕ ನಿಕಲೆ ಗೊತ್ತುಪ್ಪುನ ವಿಷಯದಾದ ಪಂಡ ಕುದ್ರೋಳಿಡ್ ನವರಾತ್ರಿಗು ದೀಪುನು ಶಾರದೆ ಸಹಿತ ನವದುರ್ಗೇರನ ಸ್ಥಾಪನೆ ಮಲ್ಪುನು ಗಣಪತಿಲ ಉಲ್ಲೇರು ಸೊ ಶಾರದಾ ದೇವಿ ಉಲ್ಲೇರು ಮಹಾಗಣಪತಿ ಆದಿಶಕ್ತಿ ಬೊಕ್ಕ ನವದುರ್ಗೆನಕುಲು ಪಂಡ ಶೈಲಪುತ್ರಿ ಬ್ರಹ್ಮಚಾರಿಣಿ ಚಂದ್ರಗಂಟ ಕೂಷ್ಮಾಂಡಿನಿ ಸ್ಕಂದಮಾತಾ ಕಾತ್ಯಾಯಿನಿ ಮಹಾಕಾಳಿ ಮಹಾಗೌರಿ ಬೊಕ್ಕ ಸಿದ್ಧಿದಾತ್ರಿ ಮಂಗಳೂರು ದಸರಾ ಭವ್ಯವಾಯ್ನ ಮೆರವಣಿಗೆಡ್ ಮಸ್ತ್ ಪ್ರಸಿದ್ಧವಾತಿನಿ ವಿಜಯದಶಮಿ ದಾನಿ ಬಯ್ಯ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಶುರುವಾದ ಮನದಾನಿ ಕಾಂಡೆ ದೇವಸ್ಥಾನದ ಕೊಳಟ್ಟು ವಿಗ್ರಹಲೆದ ಪೂರ ವಿಸರ್ಜನೆ ಆಪುಂಡು ನವದುರ್ಗೇರು ಮಹಾಗಣಪತಿ ಶಾರದಾ ದೇವಿ ಮೂರ್ತಿಲೇನು ವಾದ್ಯ ಮೇಳ ಚೆಂಡೆ ಜಾನಪದ ಕುಣಿತ ಯಕ್ಷಗಾನ ಪಾತ್ರಧಾರಿಲು ಪಿಲಿವೇಷ ಡೊಳ್ಳು ಕುಣಿತ ಗೊಂಬೆಲೆದ ಮೂಲಕ ಮೆರವಣಿಗೆ ಮಲ್ಪುವೆರು ಒಂದು ಕುದ್ರೋಳಿ ಮಣ್ಣಗುಡ್ಡ ಲೇಡಿ ಹಿಲ್ ಲಾಲ್ಬಾಗ್ KS ರಾವ್ ರೋಡ್ ಹಂಪನ್ಕಟ್ಟೆ ಕಾರ್ ಸ್ಟ್ರೀಟ್ ಬೊಕ್ಕ ಅಳಕೆ ಇಂಚ ಪೂರ ಕುಡ್ಲದ ಪ್ರಮುಖವಾಯ್ನ ರಸ್ತೆದ ಮೂಲಕ ಪೋಪುಂಡು ಮಸ್ತ್ ಜನ ಮೆರವಣಿಗೆನ ಲೈವ್ ದ ಮುಖಾಂತರ ಅಥವಾ ಮೆರವಣಿಗೆಗೆ ಬತ್ತದು ಈ ಮೆರವಣಿಗೆದ ಪೊರುಳು ತೂಪುನಕುಲು ಉಲ್ಲೇರು
ತೂವೆರು ಅಂಚನೆ ಬೇತೆ ಬೇತೆ ಯೂಟ್ಯೂಬರ್ಸ್ ನಕುಲು ದಸರಾದ ವಿಡಿಯೋನ ಕ್ಯಾಪ್ಚರ್ ಮಲ್ತಿದ್ದು ಶೇರ್ ಮಲ್ತಿರಿ ಆಯ್ತೊಟ್ಟಿಗೆ ಎನ್ನಲ ಒಂಜಿ ವಿಡಿಯೋ ಅವೆ ಎನ್ನ ವಿಡಿಯೋಲ ತೂಯ್ಬೇಕು ಒಂಜಿ ಶೇರ್ ಮಲ್ತು ಬಿಡ್ಲೆ ಫ್ಯಾಮಿಲಿ ಬುಕ್ಕ ಫ್ರೆಂಡ್ಸ್ಗೆ ಓಕೆನಾ. ಸೊ ಇತ್ತೆ ಖಾಲಿ ಕುದ್ರೋಳಿಡ್ ಮಾತ್ರ ದಸರಾ ಹಬ್ಬನು ಕುಡ್ಲಡು ದಸರಾ ಖಾಲಿ ಕುದ್ರೋಳಿದ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಗೂ ಮಾತ್ರ ಸೀಮಿತನ ಅತ್ತು ಇಂಚನೆ ಕೆಲವು ಜಾಗಲೆಡು ದಸರಾ ತೂವೊಲಿ ನಮಕ್ ಮಂಗಳದೇವಿ ದೇವಸ್ಥಾನೋಡ್ಲ ದಸರಾ ಉಂಡು ಅಲ್ತ ದಸರೋಗ್ಲ ಐತನೇ ಆಯ್ನ ಒಂಜಿ ಸೌಂದರ್ಯ ಉಂಡು ಅಲ್ಪಲ ಜನಲ ಮಸ್ತ್ ಸೇರುವೆರು ಸಂತೆ ಮಂಗಳದೇವಿಡ್ಲ ಉಂಡು ಇತ್ತೆ ಕುದ್ರೋಳಿಡು ನಿಕಲ್ ಜಸ್ಟ್ ಒಂಜಿ ಎಲ್ಲಿಯ ಗ್ಲಿಮ್ಸ್ ತೂಯರು ನನೋರಾಡೆ ಎಲ್ಲೆ ಪೋಪೆ ಅಪಗ ಅಲ್ತ ಸಂತೆದ ವಿಡಿಯೋಲ ನಿಕಲ್ ನೊಟ್ಟು ಶೇರ್ ಮಲ್ಪೆ ಅಂಚನೆ ಮಂಗಳದೇವಿಡ್ಲ ಉಂಡು ಅವೆ ಜಾನಪದ ಸಂಗೀತ ಉಂಡು ರಥೋತ್ಸವ ಉಂಡು ರಥೋತ್ಸವಲ ಬಾರಿ ಅದ್ದೂರಿಯಾದ ನಡಪಾವೆರು ಬಟ್ ಹೆಂಗೆ ಕೇಪಲ ರಥೋತ್ಸವ ಮಿಸ್ ಆಪುನಿ ಅನ್ ಪ್ರತಿ ವರ್ಷಲೇ ಎನ್ನು ಈ ಸಲ ಮಂಗಳದೇವಿದ ರಥೋತ್ಸವನಿ ಅನ್ ಮಿಸ್ ಮಲ್ಪರೆ ಬಲ್ಲಿ ಪೋವೊಡೆ ಅಂದು ಎನ್ನು ನಾವೇ ಬಟ್ ಏಪಲ ಒಂಜ ನೆಕ್ಸ್ಟ್ ಡೇ ಪೋಪೆ ಇಜನ ಪ್ರೀವಿಯಸ್ ಡೇನೆ ಪೋದು ರಥೋತ್ಸವನು ಮಿಸ್ ಮಲ್ಪೆ ಈ ಸಲ ತೂಕ ಕರೆಕ್ಟಾಗಿ ಪೋಕ ಅಂದು ಉಲ್ಲೆ ಪೋಂಡಾ ಮಿನಿ ಯಾನು ಅಲ್ತ ರಥೋತ್ಸವದ ವಿಡಿಯೋನ ನಿಕಲ್ ನೋಟು ಶೇರ್ ಮನ್ಪೆ ಇತ್ತೆ ಶಾರದಾ ದೇವಿನ ಗಣಪತಿನ ಬೊಕ್ಕ ನವದುರ್ಗೆರೆನ್ ಮಾತ ತೂಯರತ ಖುಷಿ ಆಂಡ
उल्टा हो जाएगा। ಈ ಸಲ ದಸರಾಕು ಕುದ್ರೋಳಿಗೆ ಬರ್ತೈತೆ ಸೊ ಮುಲ್ಪ ಒಂಜಿ ಖುಷಿದ್ದ ವಿಷಯ ಆಂಡ ಅವು ದಾದಾ ಅಂದಿ ಅನಿಕಲೆ ನೆಕ್ಸ್ಟ್ ವಿಡಿಯೋಡ್ ಬಂತೆ ಸೊ ಎನಿತ ವಿಡಿಯೋ ಐತೆ ಮಾತೆಲ್ಲ ಕಾತೊಂದುಪ್ಲೆ ನೆಕ್ಸ್ಟ್ ವಿಡಿಯೋಗೂ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಪಿರದಿಕ್ಕು ಐನಾತು ಬೇಗ ಬೊಕ್ಕೊಂಜಿ ಪುಸ್ತಕ ಐನ ವಿಡಿಯೋಡು ಬಾಯ್.